ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತಿರಲ್ಲ ಸೌಕೆ ಎಲ್ಲರ ಪಂದ ನಾನು ಏನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ. ಬೇಗ ಪೋಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಜಿಯಾನ್ ಗೊಬ್ಬೊಂದುಲ್ಲೆ ತುಜಪ್ಪವೆ ಅನೆ ಓಲ್ ಗೊಬ್ಬೆ ಪಂದು ಬೊಕ್ಕ ಪನ್ಪೇರು ಜಿಯಾನ್ ಕಪ್ಪಾತೆ ಪಂದು ಕಮೆಂಟ್ಸ್ ಬೈದನ ಇಕ್ಕೆ ಅನ್ಪನೊಂದುಲ್ಲೆ ದಾಯ ಕಪ್ಪಾತೆ ಪಂದು ತುಜಪ್ಪವೆ ನಿಕ್ಲೆಗ್ ಜಿಯಾನ್ ಮೂಲ್ ಗೊಬ್ಬೊಂದುಲ್ಲೆ ಜಿಯಾನ್ಲ ಬೊಕ್ಕ ಬರಿತೆಲ್ಲದ ಪೊನ್ನುಲ ಇತ್ತಿನ ಗೊಬ್ಬುನ ಪೂರ ಮೂಲ್ ಮನ್ನದ ರಾಸಿಡು ರಾಶಿ ಪಾಡ್ದು ಕುಲ್ದು ನಿತ್ತೆ. ಹಾಯ್ ಬಲ್ಲೆ. ಜಿಯಾನ ಅವಳು ತಿರ್ತು ಗೊಬ್ಬ ಒಂದಿಲ್ಲೆ ಆಯ್ಗ ಟರ್ಪಲ್ ಬಾದು ಕೊಡ್ತುನ ಇಲ್ಲ ಪರ್ತ ಬಾರ್ದೆ ಇತ್ತ ಯಾಲ್ನ ಪೊಪ್ಪಲ ಬೀಜ ಪೆಜ್ಜಾರದ ಇದ ಪೊಪ್ಪ ಪೋಂದಿಲ್ಲೇರ ಪೋಂಡು ಬೀಜನೆ ತೋಜ್ಜಿ ಒಂತೆ ತಿಕ್ಕೊಂಡು ಬೀಜ ಐನ್ ಪೆಜ್ಜೊಂಬಕ್ಕ ಬಂದು ಬಡ್ಸಲ ಮುಗಾಲ ಆತಂದೆ ಅದಕ್ಕೋಸ್ಕರ ಪಪ್ಪ ಪೆಜ್ಜ ಒಂದಿಲ್ಲ ಬೀಜ ಬೀಜ ಒಂದು ಬೀಜ ಒಂದು ಗೋಂಕು ನಿತ್ತಲ ಉಂಡು ತೋಜಿನ ವನ್ಯ ನಿಮ್ಮೆ ಒಂದು ಬೀಜ ಎಂಕಗೆ ಮಾರ್ರ ಅದೇವಪ್ಪ ಒಂಜಿ ಕೆಜಿ ಆಯ್ಬಕ ಯಾ ಮಾರ್ರ ಪೋಪು ಮೂರು ಮಸ್ತ್ ಬೂಡ್ದು ಕಿತ್ತು ಬೀಜ ನೀನು ನನ್ನ ಪೆಜ್ಜಿಗ ಒಂದು ರಡ್ಡೆ ಮರ ಟಾಪು ನತೇವಪ್ಪ ಓ ಅಲ್ಪ ಪುರ ಇತ್ತಂಡ ಇನ್ ಪುರ ತೋಟ ದಿನಾಗ ಕಟ್ತದ ನಂಚ ಅದಿತ್ತೆ ಒಂದು ರಡ್ಡೆ ಮರ ಇಟ್ಟು ಮಸ್ತ್ ದಿನ ಅಂಡ್ ಪೆಜ್ಜ ಅಂದ ಅಂಚ ಪೂರ ಉಣ್ಗುದು ಪಂಜಿ ತಿಂತ ನತೇವಪ್ಪ ಒಂದು ಕನೆ ಪಂಜಿ ಪೂರ ತಿಂದು ಬಾರ್ದುಂಡು ವೇಸ್ಟ್ ಈತ ಗೋಂಕುರ ಬೀಜ ಎಲ್ಲ ತಿಕ್ಕಂಡು ನಾನೆಲ್ಲ ಇಪ್ಪು ನೆಟ್ಟೆ ಒಂದೆಟ್ಟು ಬೇಜಾಕ್ರೆ ಉಂಡು ಬುಕ್ಕ ಮುಲ್ಲುದ ರಾಸಿಲ ಉಂಡು ಓ ಮೂಲೊಂಜುಂಡು ಅಂಚ ತಿಕ್ಕುಜಿ ಗೋಂಕು ತಾಳ್ದು ಬೀಜ ಇತ್ತನಲ್ಲ ಇಪ್ಪು ನೆಟ್ಟ ಮಸ್ತ್ ಬೇಜಾಕ್ರೆ ಉಂಡು ಅಂಚ ಅದು ತಿಕ್ಕೊಂಡಿಜ್ಜಿ ತಿಂದ್ರ ಮನಸಾಪು ನಾನು ಇಷ್ಟಕ್ಕೆ ತಿನ್ನಂಡ ಒಂದು ಪಪ್ಪ ಬೀಜ ಬೇತ ಗೊಂಕು ಬೇತ ಮಲ್ತ ಒಂದುಲ್ಲೇರು ಬೀಜ ಪೆಜ್ಜಿದ್ಲಾಂಡ್ ಬೀಜ ಉಂಗರ ಪಾಡ್ದ್ಲಾಂಡ ಅಂಡ ಮಾರ್ನಾತ್ ಬೀಜನೆ ಆತಿಜಿ ಒಂಜಿ ಕಾಲ್ ಕೇರ್ಜಿಲ ಆಪುನ ಬಂಗನೆ ಬೊಕ್ಕದ ಪಂಡ ಎಕಡಂತೆ ಮುಗಾಲ್ದಲೆಗೆ ಇತ್ತನು ಪನಿ ಬರ್ಸ ಬರೋಂದು ಇತ್ತಂಡು ಇತ್ತೆ ದೊಂಬುಕಾಯಿ ಒಂದುಂಡು ನಿಕ್ಲೆಗೆ ಯಾನೊಂಜಿ ವಸ್ತು ತೋಜಪ್ಪ ಆಯ್ತಾ ಗುರ್ತುಂಡ ಪಂದ ನಿಕ್ಲು ಪನ್ಲೆ ಇಂಕ್ ಬೊಕ್ಕ ಏರ್ನ ಇಲ್ಲಡ್ಲ ಉಂಡ ಪಂದ ಇಂಕ್ ಕಮೆಂಟ್ ಮಲ್ತ ಪನ್ಲೆ ಬಲೆ ತೋಜಪ್ಪವೆ ಸುರು ಯಾನ್ ನಿಕ್ಲೆಗೆ ಯಾನಿತ್ತ ನಿಕ್ಲೆಗೆ ಇನ್ನ ತಜಪ ಐತ ಪುದಾರ್ ಮರ ಐ ಪಂದ ಅವ್ನು ಉಪ್ಪು ಕಾಬಿಡ್ರ ಯೂಸ್ ಮಾಡ್ತೊಂದು ಇತ್ತೆರಿಗೆ ಅಂಚ ಇತ್ತೆ ನಮ್ಮ ಪೂರ ಏನ ಸ್ಟೀಲ್ ಅವು ಒಂದೊಂದು ಯೂಸ್ ಮಲ್ಪಂಡ ದುಂಬು ದಾಕಲ್ ತುಲೆಗೆ ಮರಡ್ದೆ ಏನ ಪೂರ ಮಲ್ಪರ ಆಪ್ನೈನ್ ಪೂರ ಮಲ್ತೊಂದು ಇತ್ತೀರ ಅವು ತೂವರಲ್ಲ ಒಂಜಿ ಅತಿ ಶೋಕು ಪಂಡ ಇತ್ತವು ಅವನ್ ಪೊಸತ್ ತುಯ್ಲೆ ಕಾಪುಂಡು ಅದೇ ತೀದಿತ್ತೇರು ಪೊಪ್ಪ ಇತ್ತು ನಾನು ವಿಡಿಯೋ ಮಲ್ಪರ ಅಂದೆಪ್ಪರ ಬನ್ನಿ ಅಂಚಾದ ಬೊಕ್ಕ ದುಂಬು ದಾಕಲು ಮನ್ನದ ಬಿಸಾಲ ಅವು ಪೂರ ತೂನ ಖುಷಿ ಆಪುಂಡು ಇತ್ತೆ ದಾಕ್ಲೆ ಗೊತ್ತಿಪ್ಪು ಜೈಕೋಸ್ಕರ ಇಲ್ಲ ತೊಜಪ್ಪಗ ಪಂದು ತೊಜಪ್ಪಾಯಿನಿ ನಾನೊಂಜಿ ವಸ್ತುಲೆ ಅನ್ನಿಕ್ಲೆ ತೊಜಪ್ಪವೆ ಅವು ಹೆಚ್ಚಿನಕ್ಲೇನು ಇಲ್ಲಾಡು ಇಪ್ಪರ್ನ ಇಜ್ಜಿ ಉಂದುಲ ಇಪ್ಪಂದೆ ಹೆಚ್ಚಿನಕ್ಲೆ ಇಲ್ಲಾಡು ಒಲನ್ ಚೀಟ್ನ ದುಂಬುದ ಕಾಲದಕ್ಲೆ ನೀರ್ನಲ್ಲಿ ಇಲ್ಲಿ ಇತ್ತಂಡ ಆಕಲೆ ಇಲ್ಲಿ ನಡಿಪ್ಪು ಬೊಕ್ಕ ಇತ್ತ ಕುಡಂಜಿ ವಸ್ತು ತೊಜಪ್ಪವೈತೆ ಅವಲ್ಲ ಯಾನು ಸದ್ಯದ ಮಟ್ಟಿಗೆ ಏರ್ನಲ್ಲಿ ಇಲ್ಲಾಡು ತೂತುಜಿ ಬೊಕ್ಕ ಏರ್ನಲ್ಲಿ ಇಲ್ಲಾಡಿತ್ತು ನಿಂಗೆ ಕೊಂಚ ಕಮೆಂಟ್ಸ್ ಮಲ್ತು ಪಲ್ಲೆ ಏರ್ನಲ್ಲಿ ಇಲ್ಲಾಡು ಉಂಡು ಪಂದು ಬಲೆ ಸುರುಕಿ ಅನ್ನಿಕ್ಲೆ ತೊಜಪ್ಪವೆ ಅಂಡ ಉಂದುವೆ ಬಾರ್ ಮೆಪ್ಪುನ ಗುಂಡಿಗೆ ಒಂದು ದಾದ ಪಂಡ ಉಂಡತೆ ಒಂದು ದುಂಬುದ ಕಾಲದ ಅಕ್ಕಲ್ ಪೂರ ಬಾರ್ ಮಿಲ್ಲು ಕೊನ ಒಂದಿತಿಜೇರು ಅಕ್ಲ ಏನ ಮಲ್ತೊಂದಿತ್ತಾರ ಪಂಡ ಬಾರನು ಬೇಯ್ಪದು ಐನ್ ಉನ್ಗಾದ ಐದು ಬೊಕ್ಕ ನೆಟ್ ಈ ಗುಂಡಿಡ್ ಪಾಡ್ದು ಗುದ್ದುದು ಐನ ಅರಿ ಮಲ್ತೊಂದಿತ್ತೇರು
ಇತ್ತ ನಮ್ಮ ಪೂರ ಇಂಚ ಬಾರನ್ ಮಿಲ್ಲು ಕೊನಪ್ಪತ್ತೆ ಮಿಲ್ಲು ಇಡತ್ತೆ ಅರಿಯಾದ ಬರ್ಪು ನಂಚಾದ ದುಂಬುದಕ್ಕಲ್ ಪೂರ ಅಂಚ ಪೂರ ಮಲ್ತೊಂದಿತ್ತಿಜ್ಜೇರು ಏನ್ ಎತ್ತಂಡಲ್ಲಿ ಇಲ್ಲಡೆ ಮಲ್ತೊಂದಿತ್ತೇರು ಬೊಕ ಇನ್ ಕುಟ್ಟಾರ ಪಂದು ಒಂಚ ಕೋಲ್ ಇತ್ತೇನು ಉಜ್ಜೇರು ಪಂದು ಅವಲ ಉಂಡು ಅವು ಮಿತ್ ಅಟ್ಟೊಡ್ದಿತ್ತೇರ್ಗೆ ಅಂಚಾದ ತಿರ್ತದಿಂದ ಅವು ಅಂಚಿ ಇಂಚಿಂದ ಅದು ಹಾಲಾಪನ ಇಕ್ಕೋಸ್ಕರ ಇನ್ ಮಿತ್ತು ಪಾರ್ದು ಬಿಡ್ತೇರು ಯಾನ್ ಎಲ್ಲಿಯಪ್ಪ ನಾಲ ತೂತೆ ನಾವು ಎಂಚ ಮಲ್ಪೇರು ಬಂದು ಇತ್ತೆ ಮಾತ್ರ ಎಂಕ್ಲು ಮಲ್ಪೂಜ ಇತ್ತೆ ಎಂಕ್ಲೆಗ್ ಬಾರ ಆಪುನೆ ಒಂತೆ ಬೊಕ್ಕ ಇನ್ನು ಮಿಲ್ಲಿಗೆ ಕೊರ್ಪುನ ಇನ್ನು ಆತ ಕೆಲಸ ಪೂರ ಮಲ್ಪಾರ ಇತ್ತು ಏರೆಗ್ಲ ಟೈಮ್ ಲೆಪ್ಪುಜಿ ಬೊಕ್ಕ ಆತ ಮಲ್ಪುನಾಕಲ್ಲ ಏರ್ಲಿ ಇಜ್ಜೇರ ಇದಕ್ಕೋಸ್ಕರ ಎಂಕೊಲ್ಲೈತೆ ಮಿಲ್ಲಿಗೆ ಪಾಡ್ನು ಆರಿ ಮಲ್ಪಾರ ಅಂಚ ನೆನೆಪುಗೊಂದು ದೀತೇರು ಪೊಪ್ಪ ಅವೇನ್ ಪೊಪ್ಪ ಇನ್ನು ಜಾಗ್ರತೆ ದೆತೆ ದೀದಿತ್ತೇರು ಅಂಚ ಅದು ಯಾನು ನಿಕ್ಲೆ ತೊಜ ಪಾರ ಅಂಡ್ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ಪೆ ಫ್ರೆಂಡ್ಸ್ ಒಂದು ವೇಳೆ ನಿಮಗೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ನಮ್ಮ ತಿಕ್ಕ ಹೋಗು ಬಾಯ್.